ಮೂಲ್ತಲೆ ಕುಕ್ಕು ಇದು ಒಂದು ಖಾಲಿ ಮಲ್ಪುನ್ನನೆ ಮಲ್ಲ ಪ್ರಶ್ನೆ ಆತಂಡು. ನಮಸ್ಕಾರ ಮಾತೆರೆಗ್ಲ, welcome back to the channel Shetty's think peace. ಬೊಕ ಎಂಚಲ್ಲರ್ ನಿಗುಲು ಮಾತೆರ್ಲ ಖುಷಿ ಖುಷಿಯಾದ ಸೌಖ್ಯಲ್ಲರತೆ. ಮಧ್ಯಾಹ್ನ ಒಂದು ಬೈದಂಡು ಯಾನೇನೊಂದುಲ್ಲೆ ನೀ ಕೈಪುಗು ಕುಕ್ಕುದ ಮೆಣಸ್ಕಾಯಿ ಮಲ್ಪುಗ ಬಂದು ಪರಂದು ಕುಕ್ಕುಲ ಮಸ್ತ್ ಉಂಡಿಲ್ಲಾಡು. ಮಿಸ್ಟರ್ ಶೆಟ್ಟಿ ಪತೊಂದು ಬೈದೇರು ಇತ್ತೆ ಕುಕ್ಕುದ ಸೀಸನ್ ಅತೆ. ಎನ್ನ ಅವಸ್ಥೆಲ ನಿಕುಲು ತೂವೊಂದಿಪ್ಪೊಲಿ. ಬೆಗ ಬೆಗ ಪೂಜೆ ತಂದುಂಡು ಕೆಲಸದಾಲೈತೆ ಸ್ಟಾರ್ಟ್ ಮಲ್ದು ಜಾನು ಮಸ್ತ್ ಆಯಾಸ ಆವೊಂದುಂಡು ಜೀವೊಗು. ಮೂಲು ಬೆಚ್ಚ ಬಾರಿ ಜೋರ್ ಜೋರ್ ಆವೊಂದುಂಡು. ದಿನೊಡ್ದು ದಿನ ಬರ್ಸ ಬರ್ಪಿನಲ್ಕ ತೋಜುಜಿ. ಬರ್ಸ ಬರ್ರೆಗಿಂದ ಇತ್ತುನು ಮರಣಿ ಮೋಡ ಪೊರ ಆದಿತ್ತು ನಾಂಡ ಓಡೆಗಾಂಚಿ ಪೋಂಡು ಊರುಡು ಪೋ ಬೈದುನ್ಗೆ ಚುಚ್ಚೂರು ಪನಿ ಹಿಂಗೆ ನಾನು ಮುಲ್ತ ಬರ್ಸ ಊರಿಗೆ ಪೋಣ ಅಂದು. ಇತ್ತೆ ಯಾನ್ ಕುಕ್ಕುದ ಮೆಣಸ್ಕಾಯಿ ಮಲ್ಪೆ ಫಸ್ಟ್ ಟೈಮ್ ಮಲ್ಪುನು. ನಿಗುಲ್ಲ ಎಂಕ್ ಎನ್ನ ಅಡುಗೆ ಅಂತೂಲೆ ಯಾನ್ ನಿಗ್ಲೆಗ್ ರೆಸಿಪಿ ತೊಜಪವೆ ಅವು ಸರಿ ಉಂಡ ನಿಗುಲ್ ಪನ್ಲೆ. ಹಿರಿಯರ್ ನಗುಲ್ ಏರ್ಲ ತೂವೊಂದುಲ್ಲಡ ದಾಲ ಇಟ್ಟು ಮಿಸ್ಟೇಕ್ ಇತ್ತಂಡ ಹಿಂಗೆ ಕಾಮೆಂಟ್ ಸೆಕ್ಷನ್ ಅಡ್ ಪನ್ಲೆ. ದಾಲ ಇಟ್ಟು ತಪ್ಪಾಂಡ ಸರಿ ಇತ್ತಂಡ ಹಿಂಗೆ ಅಪ್ರಿಷಿಯೇಟ್ ಮಲ್ಪುಲೆ ಲಾಯ್ಕ್ ಆಡ್ತಂದು ಬಂದು. ಮೂಲ್ತಲೆ ಕುಕ್ಕು ಇದು ಒಂದು ಖಾಲಿ ಮಲ್ಪುನ್ನನೆ ಮಲ್ಲ ಪ್ರಶ್ನೆ ಆತಂಡು. ಖಾಲಿ ಆವುಂಡು ಕತೆ. ನಮ್ಮ ಇಲ್ಲಡ್ ಮೂಜ್ ಜನ ಉಲ್ಲ ಬೊಕ್ಕ ರಪ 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 ತಿಂಡ ಖಾಲಿ ಆಪುಂಡು. ನೆಟೆಲ್ಲ ದೀತೇರು ಒಂದು ಪರಂದೊಂದುಂಡು ಪೂರ ಪರಂದುಂಡು ಆಲ್ಮೋಸ್ಟ್ ಪರಿಮಳ ಬರೋದುಂಡು ಬಾರಿ ಶೋಕ್ ದೈತೆ ಸೆಟ್ ಮಲ್ತು ದಿಯರಾಗ್ಲು ಉಂಡು. ನೆಟೆಲ್ಲ ಕೆಲ ಉಲ್ಲ ಬೊಕ್ಕ ಇಂಚ ಆಂಡ ಉಂಡತೆ ಒಂಚೂರು ಕುರಿ ಒಂದು ಪೋಪುಂಡು. ಒಂದು ಕುರಿಯನ್ನು ಒಂದೇ ಬೊಕ್ಕ ಬೊಕ್ಕದಗ್ಲೆಲ್ಲ ಕುರಿ ಪೋಂದು ಪೋಪುಂಡು. ನೆಟ ಚೂರು ಕಪ್ಪಾತು ಒಂದು ಒಂಚೂರು ಡೇಂಜರಸ್ ಅಲ್ಪ ಆತಂತಲೆ ಒಂದೇ ತೆಂಕು ಪೂರ ಪಿದಗೆತ್ತದ ದೀಪ ನೆಟ ಎದುರುಡೆ. ಒಂದೇ ಕುಕ್ಕು ಫುಲ್ ಸೆಟ್ ಆಂಡ್ ನಾನ ಟೆನ್ಷನ್ ಇಜ್ಜಿ. ಎದಾಗ ಆಸೆ ಆಪುಂಡ ಪೆಜ್ಜಿ ತಿನ್ ದೆತ್ತು ತಿಂದಾಂಡು. ನನ್ನ ರಗ ಅಲೆಜ್ಜಿ ಬೋಡಾನ ಬೋಡಾನ ಗೆತ್ತ ತಿಂದಾಂಡು. ತುಲೆ ಅಲ್ಪ ಬಾರಿ ಪೊರ್ಲು ತೋಚುಂಡು ಮಾತ್ರ ಸೆಟ್ ಮಲ್ತಿನ ರಪ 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 ದಿಯೆ. ಚಾಪರ್ನಾಗ ಚೂರು ಟಿವಿ ತೂಪೆ ಬೊಕ್ಕ ಅವೇನು ಬಂದ್ ಮಲ್ಪೆ ದಾಯೆ ಕೆಲಸ ಮಲ್ಪುನಗ ಟಿವಿ ಚಾಲು ಇತ್ತಂಡ ಕೆಲ್ಸೊಡು ಕಮ್ಮಿ ನಮ್ಮ ಟಿವಿಡ್ ಕಣ್ಣು ಜಾಸ್ತಿ ಇಪ್ಪುಂಡು. ಅಂಚಾದ್ ಅವು ಬಂದೇ ಪಡು ಕೆಲಸ ಆಯ್ನೆ ಮುಟ. ಅರೆಪ್ ಮಲ್ಪರೆಗೋಸ್ಕರ ನೆಟೆ ತುಲೆ ಸುರುಟು ಮಸಾಲೆಲೆನ್ ಎಣ್ಣೆಡ್ ಫ್ರೈ ಮಲ್ತೊಂದುಲ್ಲೆ. ಒಂಚೂರು ಎಣ್ಣೆಗೆ ತಂದು ಐಕ್ ಬೆಳ್ಳುಳ್ಳಿ, ಸಂಬರ ಜೀರಿಗೆ, ಎಡ್ಡೆ ಮುಂಚಿ, ಚೂರು ಬಡಿ ಸೋಂಫ್ ಬೊಕ್ಕ ಒಂಚೂರು ಉರ್ದು ಪಾಡ್ದು ಎಣ್ಣೆಡ್ ಫ್ರೈ ಮಲ್ತದು ಬೊಕ್ಕ ಐಕ್ ನುಂಗೆಲ್ ಮುಂಚಿ ಪಾಡಿ ರಡ್ಡ್ ಬೊಕ್ಕ ಬಫತ್ ಮಸಾಲನ್ ಯಾನ್ ಓವೇ ಅರೆಪುದ ಕೈ ಪಾಡ ಐಕ್ ಯಾನ್ ಪಾಡ್ವೆನೆ. ಐಟ್ ಒಂಚೂರು ಲಾಯ್ಕ್ ಟೇಸ್ಟ್ಲ ಬರ್ಪುಂಡು ಬೊಕ ಒಂಚೂರು ಕಲರ್ಲ ಲಾಯ್ಕ್ ಬರ್ಪುಂಡು. ನಮ್ಮ ಊರುಡು ಕನ್ಪಾದಿನ ಒಂದು ಬಫತ್ ಮಸಾಲ. ಬೊಕ್ಕ ಗ್ಯಾಸ್ನ್ ಬಂದ್ ಮಲ್ತೆ ಒರ ಮಸಾಲ ಪೂರ ಫ್ರೈ ಆಂಡತ ಐಟ್ ಬೊಕ್ಕ ತಾರಾಯಿ ಪಾಡ್ನೆ ಯಾನ್. ಈ ತಾರಾಯಿನ್ ಯಾನ್ ಕಾಯ ಒಂದಿಜ್ಜಿ ಉಂದು ಗ್ಯಾಸ್ ಪೂರ ಬಂದ್ ಮಲ್ತಿನ ಬೊಕ್ಕ ಅವು ದಾಯೆ ಪಂಡ ಮಸಾಲ ಎಡ್ಡೆ ತಾರಾಯಿಡ್ ಪತ್ತೊಂಡು ಐಕೋಸ್ಕರ. ಬೊಕ್ಕ ಒಂಚೂರು ಮಂಜಲ್ದ ಪೊಡಿ ಉಪ್ಪು ಪೂರ ಪಾಡ್ದು ಸಮ ಅವೆನ್ ಮಿಕ್ಸ್ ಮಲ್ತದು ಅವೆನ್ ಕಡೆಯೋಡು. ಬೊಕ್ಕ ನೆಟೆ ಉಂಡತಿ ಕುಕ್ಕುನು ಯಾನ್ ಸುರುಕು ಬೇಯ್ಪಾರೆ ದೀವೊಂದುಲ್ಲೆ. ಅವು ಒಂಚೂರು ಗುಜ್ಜು ಗುಜ್ಜು ಇಂಚ ಬೇಯೊಂದು ಬರ್ನಾಗ ಐಕ್ ಅರೇಪುಲ ಪಾಡ್ವೆನ್. ಅರೇಪುದ ರುಚಿ ಒಂಚೂರು ಜಾಸ್ತಿ ಮಲ್ಪರೆಗೋಸ್ಕರ ಯಾನ್ ಬೆಲ್ಲ ಬೊಕ್ಕ ಪುಳಿನ್ಲ ಪಾಡಿಯ ನೆಟ್ ಶೋಕಾದಿತ್ತುಂಡು ಕೈಪು. ಇನಿ ಕೊಡೆ ಖಾಲಿ ಟೈಮ್ ಉಪ್ಪುಂಡತೆ ಅದಾಗ ಯಾನೊಂಚೂರು ಕ್ರಾಫ್ಟ್ ಇಜ್ಜಂಡ ಪೇಂಟಿಂಗ್ ಪೂರ ಮಲ್ತೊಂದಿಪ್ಪೆ ಕಲ್ತೊಂದುಲ್ಲೆ ಯಾನ್ ಆ್ಯಕ್ಚುಲಿ ದಾಯೆ ಪಂಡ ಎಂಕ್ ಅವು ಪೂರ ಬರ್ಪುಜಿ ಅಂಚ ಒಂಚೂರು ಟೈಮ್ ಪಾಸ್ಲ ಆಪುಂಡು ಮನಸ್ಸಿಗೆ ಖುಷಿಲ ತಿಕ್ಕೊಂಡು ಅಂಚಾತುಲ್ಲ ಎನ್ನ ರೂಮ್ ಆಲ್ರೆಡಿ ಪೂರ ಒಟ್ರಾಶಿ ಆತ್ಬೋದಿತ್ತು ಯಾನೆಟ್ಟೆ ರಡ್ಡ್ ಗಿಫ್ಟ್ ಮಲ್ತೊಂದುಲ್ಲೆ ನಮ್ಮ ಬರೀತ ರಡ್ಡ್ ಜೋಕುಲುಲ್ಲ ಕ್ಯೂಟ್ ಕ್ಯೂಟ್ ಅಗ್ಲಿಗೋಸ್ಕರ ಎನ್ನ ಕೈರ್ದ್ hand made gift ತೂವೊಂದಿಪ್ಪೊಲಿ ಒಂಚೂ ಒಂಜಿ ಪೂರ ಕಂಪ್ಲೀಟ್ ಆತುಂಡು ಬೊಕ್ಕ ಒಂಜಿ ಅರ್ಧ ಮಲ್ತ್ ದೀದಿತ್ತೆ ಯಾನ್. ಇನಿ ಕೊಡೆ ಕ್ರಾಫ್ಟ್ ಐಟಮ್ ಪೂರ ಮಲ್ತೊಂದುಲ್ಲೆ ಯಾನ್ ಬೊರ್ಚಾಂದಿನ ನಮ್ಮ ದಕ್ಕುನ ವಸ್ತುರ್ದು ಅಂಚಾದ್ ತುಲೆ ಎಂಕ್ ಉಂದೊಂಜಿ ಡಬ್ಬೆ ತಿಕ್ಕುದಿತ್ತುಂಡು ಉಂದು ಕಂಫರ್ಟ್ ದ ನಮ್ಮ ಫ್ಯಾಬ್ರಿಕ್ ಸಾಫ್ಟ್ನರ್ ಅವು ಕುಂಟು ಪರಿಮಳ ಬರ್ರೆ ಸೊ ಸ್ಮೂತ್ ಆಪುಂಡು ಕುಂಟು ಪೂರ ಐಕ್ ನಮ್ಮ ಪಾಡುವತೆ ಅವು ಐತ ಡಬ್ಬೆ ಖಾಲಿ ಆದಿತ್ತು ಅವೇನ್ ಯಾನ್ ಶೋಕುಡು ದೆಕ್ಕುದು ಐತ ಬಾಯಿ ಉಂಡತೆ ಐಟ್ ಒಟ್ಟೆ ಒಟ್ಟೆ ಮಲ್ತದಿತ್ತೆ ಒಂಜಿ ಐನಾಜಿ ಒಟ್ಟೆ ಮಲ್ತಿತ್ತೆ ಸೂಜಿಡ್ ಐಕ್ ನೀರು ಜಿಂಜಾದ್ ಉಂಡತೆ ನಮ್ಮ ಗಿಡಕ್ಕು ಬುಡಿಯಾಡ ಮಸ್ತ್ ಶೋಕು ತೆಗುಲುಂಡು ತೂವೊಂದಿಪ್ಪೊಲಿ ಪಚ್ಚ ಪಚ್ಚ ಆತುಂಡು ಗಿಡ ಪೂರ ಬೊಕ ಕಿನ್ನಿ ಕಿನ್ನಿಯ ಗಿಡಲ ತೆಗುಲೊಂದು ಬೈದಿತ್ತಂಡ ಅಂಚಾದ್ ಉಂದೊಂಜಿ ಟ್ರಿಕ್ ಯಾನ್ ನಿಕ್ಲೆಗ್ ಶೇರ್ ಮಲ್ಪೆ ನಮ್ಮ ನೀರು ಇಂಚ ಡೈರೆಕ್ಟ್ಲಿ ಮೈತಡ ಅವು ಆತ್ ಉಪಯೋಗ ಆಪುಜಿ ಇಂಚ ಬರ್ಸದಲ್ಕ ನಮ್ಮ ಪಾಡ್ಯಡ್ ಉಂಡತೆ ಗಿಡಕುಲು ಪೂರ ತೆಗುಲುವ. ಸದ್ಯಗ್ ಚಾ ಪರ್ಕಂದು ಎನ್ನೊಂದುಲ್ಲಾನ ಬಯ್ಯದ ಪೊರ್ತುಗು ಕೆಲವು ಕಿಚನ್ ಕೆಲಸ ಉಂಡು ರಪ ರಪ ಮಲ್ಪುಗ ದೋಸೆಗ್ ಕಡೆರೆಂಡು ಬೊಕ್ಕ ನುಪ್ಪು ಬೇಪಾರೆಂಡು ಕೈಪ್ ಮಲ್ದಿನ ಉಂಡು ಅಂಚಾದ್ ದಾಲ ಕೈಪ್ದ ಟೆನ್ಷನ್ ಇಜ್ಜಿ. ಟ್ರೈನ್ ಅಂಚದೇ ಹಾರ್ನ್ ಪಾಡುವ ಟ್ರೈನ್ ತುಲಿ ಉಲ್ಟಾ ಬರ್ತೀನಿ. ಅವು ಒಂದು ಏನೇ ಟ್ರೈನ್ ಮಂಜುಲ್ ಕಲರ್ದ ಅವು ಟ್ರೈನ್ ಅತ್ತು ಪಟ್ರೆ ಪೂರ ಉಂಡತೆ ಪಟ್ರೆ ಸರಿ ಮಲ್ಪುನ ಅಂಚಿತ್ತಿನ ಟ್ರೈನ್ ಎಂಕ್ ಆರ್ ಪಂದಿತ್ತೆರ್ ಮಿಸ್ಟರ್ ಶೆಟ್ಟಿ ಕೋಡನ ಮೊರನೆದನ್ನ ಮಸ್ತ್ ಬೇತೆನ ತೋಜುಂಡು ಅಡ್ವಾನ್ಸ್ಡ್ ಆದುಂಡು ಅಂಚದವು ಅಂಚ ಹಾರ್ನ್ ಪಾಡೊಂದು ಬತ್ತಿ ದುಂಬು ಸ್ಟಾರ್ಟಿಂಗ್ ಸ್ಟಾರ್ಟಿಂಗ್ ಯಾನ್ ಮೂಲು ಬತ್ತಿತ್ತದೆ ಸುರು ಸುರುಕು ಅದ ಮಸ್ತ್ ಪೋಡಿಗೆ ಅಂದಿತ್ತಂಡು ಒರಾನೆ ಸೈಲೆಂಟ್ ಉಪ್ಪುನಾಗ ಒರಾನೆ ಇಂಚ ಕಲ್ಕೊಂದು ಪೋಯಿನಲ್ಕ ಆಪುಂಡು ಟ್ರೈನ್ ಇತ್ತೆ ಅಭ್ಯಾಸ ಆತನೆ ಎಂಕ್ ಬೊಕ ಮಧ್ಯರಾತ್ರಿ ಪೂರ ಆತ ಟ್ರೈನಲ್ಲಿ ಪೋಪುಜಿ ಇನಿ ಕೋಡೆ ದುಂಬಾಂಡ ಬಾರಿ ಪೋಂದಿತ್ತ. ತುಲೆಯನ್ನ ಮೂಲು ಕ್ರಾಫ್ಟ್ ರೆಡಿ ಆತಡ್ ನಿಗ್ಲೆಗೊಂದು ಇಷ್ಟ ಆಂಡಂದ್ ಎನ್ನುವೆ ಬೊಕ ಇನಿತ ವ್ಲಾಗ್ ನಾನ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ತಿಕ್ವೆ ನಿಗ್ಲೆ ಬೇಕನೆ ಕುಡೊಂಜಿ ಪೊಸ ವ್ಲಾಗ್ ದೊಟ್ಟುಗು ಅದನೇಟ ಮಾತೆರೆಗ್ಲ bye see you take care.